ಸ್ಟಾರ್ ತುಳುನಾಡು ಚಾನಲ್ಗೆ ಸ್ವಾಗತ. ನಿಖಿಲ್ ನನಲ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಆಗುತ್ತಿ ಜನ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಚನೆ ಬೆಲ್ ಬಟನ್ನ ಒತ್ತು. ಕ್ಯಾರಮ್ ಲೂಡಾ ಬೊಕ್ಕ ಇತ್ತಿದ ಮೊಬೈಲ್ ಪೂರ ಗೊಬ್ಬುನ ಗೊಬ್ಬು ಉಂದು ಮಾತ ಇತ್ತಿದ ಜನ್ರೇಷನ್ದ ಜೋಕುಲು ಜವನೇರು ಪರಬ್ಬೇರ್ನ ಗೊಬ್ಬು ಅತ ಆಂಡ ದುಬ್ಬುದಾಗ್ಲೇನ ಆಟಿದ ಗೊಬ್ಬು ಚೆನ್ನೆ ಮನೆ ಗೊಬ್ಬು ಉಂದು ದುಂಬುದ ತುಳುನಾಡ್ದ ಪರ ಗೊಬ್ಬು ಉಂದೆತ್ತ ಗೊಬ್ಬುದ ರೂಲ್ಸ್ ಪುರ ಇತ್ತಿದಕ್ಲೆಗೆ ಗೊತ್ತುಜ್ಜಿ ಇಂದು ರಡ್ಡು ಜನ ಎದುರು ಕುಲ್ಲುದು ಗೊಬ್ಬುನ ಒಂಜಿ ಗೊಬ್ಬು. ಈ ಗೊಬ್ಬುಡು ನಮ್ಮ ಕ್ಯಾರಮ್ಡ್ ಎಂಚ ಕಾಯಿನ್ ಉಲ್ಲನ ಅಂಚನೆ ಉಂದೆಟ್ಲ ಕಾಯಿನ್ ಉಲ್ಲ ಆಂಡ ಉಂದೆತ್ತ ಕಾಯಿನ್ಲೆ ಬೇತೆ ಈ ನಮ್ಮ ಓಟೆ ಪುಲಿತ ಬಿತ್ತು ಅಂಚನೆ ಮಂಜೊಟ್ಟಿ ಮರತ್ತ ಬಿತ್ತಡು ಈ ಗೊಬ್ಬುನು ಗೊಬ್ಬೇರು ಒಂಜಿ ಗೊಬ್ಬುಗು 50 ಬಿತ್ತು ಬೋಡಾಪುಂಡು. ಈ ಗೊಬ್ಬುಡು ಸುಮಾರು ನಮೂನೆದ ಗೊಬ್ಬುಲು ಉಲ್ಲ ಅರಸು ಗೊಬ್ಬು ಇಂದು ಒಂಜಿ ಮನೆಟ್ಟು ಮೂಜಿ ಜನ ಗೊಬ್ಬುನ ಗೊಬ್ಬು ಉಂದೆಟ್ಟು ಒರಿ ಅರಸೆ ಬುಕ್ಕೊರಿ ಮಂತ್ರಿ ನನ್ನೊರಿ ಗೇನಿದಾಯೆ ಇಂಚ ಮೂಜಿ ಜನ ಸೇರಿದು ಗೊಬ್ಬುನ ಗೊಬ್ಬು ಅಂಚನೆ ಒರಿಯೇ ಗೊಬ್ಬುನ ಗೊಬ್ಬು ಸೀತೆ ಆಟ ಇಂದು ಏಪಗ್ಲ ಮುಗ್ಯಂದನ ಗೊಬ್ಬು ಇಂದು ಸೀತಾದೇವಿ ರಾಮಗ ಕಾಪುನಗ ಗೊಬ್ಬುನ ಗೊಬ್ಬು ಪಂದು ಪನ್ಪೇರು ಉಂದೆಟ್ಟು ಮಂತ್ರಿ ಆಟ ಅಜ್ಜಿನ ಕರ ಕಟಾರಿ ಮಾಟ ಅಂಚಿಲ್ ಬಾಚಿಲ್ ಎರಟಕಟ್ಟೆ ಇಂಚ ಮಾತ ಸುಮಾರು ನಮೂನೆದ ಗೊಬ್ಬುಲು ಉಲ್ಲ. ಈ ಗೊಬ್ಬುನು 3 ವರ್ಷದ ಜೋಕ್ಲೆಡ್ದು 100 ವರ್ಷದ ಪ್ರಾಯದಕ್ಕೆಲ್ಲ ಗೊಬ್ಬೊಂದಿತ್ತೇರಿಗೆ ಈ ಚೆನ್ನೆ ಮನೇನು ಮರಟ್ಟು ಆಯತ ಆಕಾರಡ್ ಮಲ್ತೊಂದಿತ್ತೇರು. ನಮ್ಮ ಇತ್ತೆದ ಲೂಡೋ ಗೊಬ್ಬುಡು ಎಂಚ ಬಾಕ್ಸ್ ಉಲ್ಲನ ಅಂಚನೆ ಉಂದೆಟ್ಲ 7 ಗುಂಡಿಲು ಎದುರು 7 ಗುಂಡಿಲು ಇಪ್ಪುಂಡು ಒಟ್ಟಿಗೆ 14 ಗುಂಡಿಲು ಇಪ್ಪುಂಡು. ದುಂಬು ರಾಜ್ಯರ ನಕ್ಲು ಬುಕ್ಕ ಎಡ್ಡೆ ಕಾಸು ಇತ್ತ ನಕ್ಲು ಬಂಗಾರಡ್ ಅತ್ತಂಡ ಬೊಳ್ಳಿಡ್ಲ ಈ ಮನೇನು ಮಲ್ತೊಂದಿತ್ತೇರಿಗೆ. ಈ ಚೆನ್ನೆ ಮನೆ ಗೊಬ್ಬುನು ಖಂಡನಿ ಬಿಡದಿ ಅಕ್ಕ ಸಂಗಡಿ ಒಟ್ಟಿಗೆ ಗೊಬ್ಬೆರ ಬಲ್ಲಿ ಪಂಡದು ಪನ್ಪೇರು ಪಂಡ ಈ ಗೊಬ್ಬುಡು ಅಕ್ಕ ಸಂಗಡಿ ಖಂಡನಿ ಬಿಡದಿ ಗಲಾಟೆ ಆಂಡ ಬುಕ್ಕ ಆಕಲು ಪಾತೆರೊಂಜೇರು ಒರಿಯಾರ್ದೋರಿ ಕೆರೊನ್ನ ಸಾದಿಗೆ ಮುಟ್ಟ ಪೋಪೇರು ಪನ್ಪುನ ಒಂಜಿ ವಾಡಿಕೆ. ಈ ಗೊಬ್ಬುನು ದುಂಬುದಾಕ್ಲು ಆಟಿದ ತಿಂಗೋಲ್ಡು ಗೊಬ್ಬೆದನಗೆ ಆಟಿಡು ಇಲ್ಲಲಿಡ್ದು ಪಿದೈ ಪೋಯಾರ ಆಪೇದಿಜಿಗೆ ದುಂಬು ಪಂಡ ಬರ್ಸ ಆ ನಮೂನೆದ ಬರ್ಸ ಇಪ್ಪೇದುಂಡಿಗೆ ಅಂಚ ಈ ಚೆನ್ನೆ ಮನೇನು ಗೊಬ್ಬುದು ಟೈಮ್ ಪಾಸ್ ಮಲ್ತೊಂದಿತ್ತೇರಿಗೆ ಬೊಕ್ಕ ಆಟಿ ಮುಗಿನ ಪೆಟ್ಟಿಗೆ ಈ ಚೆನ್ನೆ ಮನೇನು ಅಟ್ಟೋಗು ಪಾಡೊಂದಿತ್ತೇರಿಗೆ ಬೊಕ್ಕ ದೆಪ್ಪೆದನ ಬರ್ಪಿನ ವರ್ಷದ ಆಟಿಗೆ. ಈ ಚೆನ್ನೆ ಮನೇನು ನಮ್ಮ ತುಳುನಾಡು ಮಾತ್ರ ಗೊಬ್ಬೆದನ ಅತ್ತಿಗೆ ನಮ್ಮ ದೇಶದ ಸಾಧಾರಣ ಮಾತಾದಿ ಕಿಡ್ಲ ಗೊಬ್ಬೊಂದಿತ್ತೇರಿಗೆ ಅಂಚನೆ ಪಿದೈ ದೇಶೊಡ್ಲ ಆಫ್ರಿಕಾಡ್ ಪುರ ಗೊಬ್ಬೊಂದಿತ್ತೇರಿಗೆ ಆಫ್ರಿಕಾದಿಂದಕ್ಕೆ ಮಂಕಾಲ ಪಂಡದು ಪನ್ಪೆದರಿಗೆ ಬಂದುಲೆ ಇಂದು ನಮ್ಮ ತುಳುನಾಡ್ದ ಚೆನ್ನೆ ಮನೆದ ಬಗ್ಗೆದ ಒಂಜಿ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪುಲೆ ಅಂಚನೆ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪುಲೆ ಬಂದುಲೆ.